ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇಂಚಲ್ಲರ್ ಮಾತೆರ್ಲ? I hope ನಿಗುಲ್ ಮಾತೆರ್ ಲಕ್ಷಣ ಬಂದ್ಯಾನೆನ್ವೆ. ಇನಿ ಕಾಂಡೆಡ್ದೇನ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಫಸ್ಟ್ ನಮ್ಮ ಚಾದೀಕ ಬಾಲೆ ಲಕ್ಕಿದೆ ಬ್ರಷ್ ಮಲ್ತೊಂದು ಎನ್ನ ಬ್ರಷ್ ಆಂಡ ಒಂಜಿ ರೌಂಡ್ ಓನರ್ ನಕಲು ಇಲ್ಲಡೆ ಪೋಡು ಅರಡ ಪಾತೇಜಿನ ಸಮಾಧಾನ ಆಪುಜಿ. ಅಂಚಾದ್ ಒಂಜಿ ರೌಂಡ್ ಅಡೆ ಪೋದಿತ್ತೆ. ಬ್ರಷ್ ಮಲ್ತೊಂದು ಇಲ್ಲೆ. ನಾನು ಬ್ರಷ್ ಮಲ್ಪುನಾಗ ಚಾ ರೆಡಿ ಆಪುಂಡತೆ, ಐಕ್ಯಾನ ಚಾ ದಿಯೋದಿಲ್ಲ. ಚಾಕ್ ತಿಂಡಿ ಯಾನ್ ದಾಲ ಮಲ್ದಿಜಿ, ದಾಯೆಪಂಡ ಕೋಡಿದನಿ ಬಿರಿಯಾನಿ ಉಂಡು, ಸುಮಾರು ಉಂಡು ಬಿರಿಯಾನಿ. ಸುಮಾರು ಉಂಡು ತುಲೆ, ಅರ್ಧದ ಅರ್ಧ ಬಿರಿಯಾನಿ ಉಂಡು. ಪಂಡ ಮೇರ್ಲ ಕೋಡೆ ತಿಂತಿಜೆರ್, ಒಂತೆ ತಿಂತೀನಿ ಪಂಡ ಅರೆಗ್ ಆತ್ ಚಿಕನ್ದ ಐಟಮ್ ಆತ್ ಇಷ್ಟ ಇಜ್ಜಿ. ಬಾಲೆನ್ ಗೊತ್ತುಂಡು ನಿಕ್ಲೆಗ್, ತಿನ್ಪುಜೆ. ಆಯೆ ತಿನ್ನುಂಡಲ ಒಂಚೂರು ತಿನ್ನುವೆ. ತಿನ್ನೋಡು ಯಾನೆ. ಎಂಕ್ಲ ಅವ್ನು ಮಲ್ಪುನ ಜನ ಉಂಡು, ತಿನ್ಪುನ ಜನ ಇಜ್ಜಿ. ಕೆಲವರು ಇಲ್ಲಲ್ಲಿ ತಿನಿಯರೆ ಜನ ಉಂಡು, ಮಲ್ಪರೆ ಜನ ಇಜ್ಜಿ. ಅಂಚ ಆಪುಂಡು ಪರಿಸ್ಥಿತಿ. ಅಂಚೆನೆ ಎಂಕ್ಲಲ್ಲ ಪರಿಸ್ಥಿತಿ. ಮಲ್ಪರೆ ಯಾನೆ ದಾದಲ ಮಲ್ಪೆ, ಪಂಡ ಪರ್ಫೆಕ್ಟ್ ಅಂದತ್ತು. ಎಂಕೇದು ಗೊತ್ತುಂಡು ಆತ ಮಲ್ಪೆ. ಪಂಡ ಒಂಜಿ ಟ್ರೈ ಮಲ್ಪರ್ಲ ಎಂಕ್ ಇಷ್ಟ, ಬೇತೆ ಬೇತೆ ಡಿಶ್ ಲ. ಅಂಚ ಎಂಕ್ ಯಾನ್ ಮಲ್ಪೆ ಎಂಚಿನ ಆಂಡಲ. ಆಂಡ ಎಂಕ್ಲಲ್ಲಿ ತಿನಿಯರೆ ಜನ ಇಜ್ಜಿ. ಅಂಚ ಅದು ಎಂಕ್ಲಲ್ಲಿ ಚಿಕನ್ ಐಟಮ್ ಜಾಸ್ತಿ ಆತ್ ಆರ್ ಇಷ್ಟ ಮಲ್ಪುಜೆರ್. ಆಂಡಲ ಎಂಕ್ ಇಷ್ಟ ಚಿಕನ್ ಐಟಮ್. ಅಂಚ ಇನಿ ಬಿರಿಯಾನಿ ಉರಿತಿನ ಕಾಂಡೆ, ಅಂಚ ಅವೇನೆ ತಿನ್ಪಿನಿ. ಬೊಕ್ಕ ಅಡ್ಡೆ ಮಲ್ಪರೆ ಎಂಕ್ಲೆ ಬೊಲಂತರಿ ಇಜ್ಜಿ. ಪಂಡ ಇತ್ತೆ ಉರ್ಪೆರೆ ತಿಕ್ಕುನು. ಅಂಚ ಅದು ಅಕ್ಕ ಅಕ್ಕ ನಂದು ಹಾಂ ಅಕ್ಕ ಒಂತೆ ಅಪಗ ಇಲ್ಲಡ್ ಇಲ್ಲಡ್ದು ಬನ್ನಾಗ ಒಂತೆ ಬೊಲಂತರಿ ಕೊರ್ದಿತ್ತಲ್ಲ, ಅವೇ ಇತ್ತೀನಿ. ಅವೇನೇ ಚುಚೂರು ಮಲ್ತು ಮಲ್ತದ್ ಮಲ್ತದ್ ಮುರಾನಿಗ್ ಮಸ್ತ್ ದಿನಾಂಡ್ ಖಾಲಿ ಆದ. ಒಂಜಿ 2 ವಾರ ಚುಮ್ಮಿ ಬನ್ನಾಗ, ಚುಮ್ಮಿ ಬನ್ ಬರೋಡು ದುಂಬು ಖಾಲಿ ಆತನ ಬೊಲಂತರಿ. ಓಲೆಜ್ಜಿ ಪಂಡ ಇತ್ತೆ ದೀವೊನುಜೆರ್. ಇತ್ತೆ ಒಂಜಿ ತಿಂಗೊಲು ಬೊಲಂತರಿ ಬತ್ತನ, ಪಿರೊಂಜಿ ತಿಂಗೊಲ್ಲ ಬೊಲಂತರಿ ಬತ್ತನ, ಅವು ಜಾಸ್ತಿ ಆಪುಂಡು ಪಂದ್ ಕೆಲವೆರ್ ಐನ್ ಸೇಲ್ ಮಲ್ಪುವೆರ್. ಅಂಚಾದ್ ಏರ್ಲ ದೀವೊನುಜೆರ್. ಅಂಚಾದ್ ಇತ್ತೆ ಇತ್ತೆ ಬೇರೆ ಬೇರೆ ಉರ್ಪೆಲರಿ ತಿಕ್ಕೊಂದುಂಡುಗೆ. ಅಂಚ ಎಂಕ್ಲೆಗ್ ಬೊಲಂತರಿ ಇಜ್ಜಿ. ಅಂಚ ಇತ್ತೆ ಕಾಂಡೆ ತಿಂಡಿ ಮಲ್ಪುಜ ಅಂದಾಲ ಒಣಸ್ ಮಲ್ಪುವ ಎಂಕುಲು. ಬಾಲೆಗ್ ಆಸೆಂಡ್ ಒರೋರ ಉರ್ದುದ ದೋಸೆ ಮಲ್ಪುವ. ಬೊಲಂತರಿ ಕನಪ ಪನ್ಪೆ, ಅಮ್ಮ ಇನಿ ಉರ್ದು ದೋಸೆ ಮಲ್ಪಲೆ ಪಂದ್. ಅಂಚಾದ್ ಕನಪ. ಬೊಲಂತರಿದನೇ ಪ್ರಾಬ್ಲಮ್ ಎಂಕ್ಲೆಗ್. ಎಲ್ಲಂಜಿ ಜಾತ್ರೆ ಉಂಡು ಪೊಳಲಿದ. ಒಂಜಿ 10 ತಾರೀಕು ಪೋರೆ ಉಂಡು. ಅಂಚಾದ್ 9 ತಾರೀಕು ಪೋರೆ ಉಂಡು ಪೊಳಲಿದ ಜಾತ್ರೆ. ಅಂಚಾದ್ ಅಲ್ಪ ಅಮ್ಮ ಚೂರು ದೆತ್ತೀತೆರಿಗೆ ಎಂಕೋಸ್ಕರ. ಅಂಚ ಅವಿನ್ ಕನವೊಡು. ಅದು ಬೊಕ್ಕ ಎಂಕ್ಲೆ ಫುಲ್ ಫಂಕ್ಷನೇ, ಎಂಕ್ಲೆ ಫುಲ್ ಫಂಕ್ಷನ್ ನೆಕ್ಸ್ಟ್ ವೀಕ್. ದಾಯೆ ಪಂಡ ಆಜಿ 4 ತಾರೀಕಿಗೆ ಎಂಕ್ ಒಂಜಿ ಸಿಸ್ಟರ್ನ ಬಾಯ್ಕೆ ಉಂಡು. ಐಡ್ ಬೊಕ್ಕ ಬೊಕ್ಕ 6 ತಾರೀಕು ಎಂಕ್ಲೆ ಟೂರ್ ಉಂಡು ಮಿತ್ರ ಮಂಡಳಿದ. ಐಡ್ ಬೊಕ್ಕ 9 ತಾರೀಕಿಗೆ ಅಂಜಿ ಪೋಂಡ ಯಾನ್ ಬರ್ಪಿನಿ ಮುಲ್ಪ 14 ತಾರೀಕಿಗೆ. ಸುಮಾರು ಫಂಕ್ಷನ್ ಉಂಡು. ಪೂರೆಕ್ಲ ತಯಾರಿ ಆವೊಡು ನನ. ಎನ್ನ ಚಾಲ ರೆಡಿ ಆಂಡ್. ಬ್ರಷ್ ಮಲ್ಪುಂದು ಎನ್ನ ಮಗಟ ಒಂಜಿ ಕಾಂಡೆ ಬೊಬ್ಬೆ ಪಾಡ್ದ್ ಸುರು ಮಲ್ದೆ, ಬ್ರಷ್ ಮಲ್ಪು, ಬ್ರಷ್ ಮಲ್ಪುಂದು. ಚಾ ಚೌಲಿ ಅಂಡ ಚಾ ಪರ್ಪುಜೆ. ಐಕೋಸ್ಕರ ಯಾನ್ ಕಾಂಡೆಡ್ದಿಂಚ ಸುರು ಮಲ್ದೆ. ನನಲ ಬ್ರಷ್ ಪತ್ತೊಂದು ಕುಲೋಂದಿ. ಬಿರಿಯಾನಿ. ಒಂದು ಉಪ್ಪು ಪೂರ ಲಾಯ್ಕ್ ಒಯ್ತೊಂದುಂಡು. ಕೋಳೆ ಇಂಕ್ ಚಪ್ಪ ಚಪ್ಪೆ ಒಂದು ಇತ್ತುಂಡು. ಇನ್ನು ಒಯ್ತೊಂದುಂಡು. ಎನ್ನ ಮಗೆ ಈಗ ಬ್ರಷ್ ಮಲ್ಪೊಡು. ಕೆಲವು ತೂಂದಿ ಚಾ ಪೂರ ಕಂದುಲ ರೆಡಿ ಮಲ್ತಿತ್ತೆ. ನಾನು ಬ್ರಷ್ ಮಲ್ಪುಜಿ, ಯಾನ್ಲ ಮನ್ಪುಜಿ. ಒಂಜಿಂಚಿ ಪೋಪಿನಿ. ಎಂಕ ಕಾಂಡೆ ಯಾನ್ ಏಪಲ ತಿನ್ಪುಜಿ ತಿಂಡಿ. ಕಾಂಡೆ ಇತ್ತೆ ಬಿರಿಯಾನಿ ಇಕ್ ಆತ್ ತುಪ್ಪ ಪಾಡ್ದುಂಡು, ನೀರುಳ್ಳಿ ಪಾಡ್ದುಂಡು. ಅವು 100 ರೂಪಾಯಿದ ರೈಸ್ ಪೂರ ತೂನಗ ಅವ್ನು ವೇಸ್ಟ್ ಮಲ್ಪರೆ ಬನ್ಸು ಬರ್ಪುಂಡು. ಐಕೋಸ್ಕರ ತಿನ್ನೊಂದುಲ್ಲೆ. ಶಾಪಡ್ದು ಅದು ಕುಂಟಾಡ್ದೊಡು ಲೆಕ್ಕ ಬಣ್ಣಾನ. ತುಂಡಾರ್ದರೆ ಪೋನಗನೇ ಎಂಕ್ ಸಾಬುದ ನೆನಪಾಪಿನಿ ಏನೇನ. ಅತ್ತಮ್ಮ ಅವು ಪಪ್ಪಣ ಸಾಪುನ ಕಂಡ್ರೆ. ಕುಂಟಾಡ್ದಾರೆ ಪೋನಗನೇ ಎಂಕ್ ಸಾಬುಂದ ನೆನಪಾಪಿನಿ. ಅಂಚಾದ್ ಸಾಬುನ್ ಇಜ್ಜಿ, ಕೋಡೆ ಖಾಲಿ ಆತಂಡ್. ಎಂಕ್ ಕನವುಡು ಬಂಡಿ ಯಾನ್ ಕೋಡೆ ಫೋನ್ ಮಲ್ಪೊಡುಂದು ಎನ್ನಿನಿ, ಎಂಕ್ ನೆನಪೇ ಆಯಿಜಿ. ಅಂಚ ಸರ್ಪ್ ಉಂಡು ಅಡ್ದಾರೆ. ಮುರಣಿ ಮಾಮಿ ಸುಮಾರು ಮಂದಿರ ಕೊರ್ದಿತ್ತೆರ್ ಪಂಡ ಎಂಕಲ ಎಂಕ್ ಮೂಜಿ ಜನ ಉಪ್ಪುನು. ಎಂಕ್ಲೆಗ್ ಎಂಕಲ್ಡ ಒಂಜಿ ಮಂದಿರಿಂಡು ಸುಮಾರು ಅಮ್ಮ ಕೊರ್ತೆರ್. ಆಂಡ ಮುರಣಿ ಬಿನ್ನೆರ್ ಜಾಸ್ತಿ ಇತ್ತೆರತೆ, ಅಂಚಾದ್ ಮಂದಿರಿ ಮಾಮಿನಲ್ತ್ ಪಜೆ ಮಂದಿರಿ ಬೊಕ್ಕ ತಲೆಂಪುರ ಕಣದ್ಂಡ್. ಅವೆನ್ ಇತ್ತೆ ಮಂದಿರಿನ್ ಅರ್ದ್ ಕೊರೊಡು. ಕೊರ್ತೆರ್ ಏತಂಡಲ ಐನ್ ರಿಟರ್ನ್ ಅಂಚನೆ ಕೊರೆ ಸಮ ಆಪುಜಿ. ಐಕೋಸ್ಕರ ಮಂದಿರಿ ಅರ್ದ್ ಕೊರೊಡು. ಅಂಚಾದ್ ಇನಿ ಸಾಬೂನ್ ಇಜ್ಜನ, ಸಾಬೂನ್ ಇಜ್ಜತೆ, ಅಂಚಾದ್ ಮಂದಿರಿ ಇನಿ ಸರ್ಪುಡು ಪಾಡುವೆ. ಸರ್ಪುಡು ಪಾಡ್ದು ಮಧ್ಯಾಹ್ನ ಮೇರ್ ಬನ್ನಗ ಒಟ್ಟಿಗೆ ಲುಂಗುದು ಕೊರ್ಪಿನಿ. ಎಂಕ್ ಒರ್ತಿಗ್ ಆಪುಜಿ ಮಂದಿರಿ ಅರ್ದೆರೆ. ಮುಲ್ತುಲ್ಲೆ ಬ್ರಷ್ ಮಲ್ಪಂದೆ ಕುಲೊಂದೆ ಏಚಿಂಟಂದ ಮುಲ್ತುಲ ತೋಜುನಲ. ಯಾನಿಕ್ಲೆಗ್ ಚಾಪುರ ಪರ್ದ್ ಬೊಕ್ಕ ದಿಕ್ಕುವೆ. ಯಾನ್ ಮಂದಿರಿ ಸರ್ಪುಗು ಪಾಡೋಡ್ದುಂಬು ಹಸ್ಬೆಂಡ್ ಫೋನ್ ಮಲ್ತೆ, ಮಂದಿರಿ ಸರ್ಪುಡು ಪಾಡೋಡ ಬಂದು. ಆರ್ ಬೊರ್ಚಿ ಬಂಡೇರಿನಿ, ದಾಯೆ ಪಂಡ ಎಂಕ್ ದಾಲ ತೀರುಜ್ಜಿ, ಹುಷಾರಿಜ್ಜಿ, ಅಂಚ ಮಂದಿರಿ ಎಲ್ಲ ಪಾಡ್ ಬಂಡೇರು. ಅಂಚದ ಯಾನಿನಿ ಎಂಕ್ಲ ಡೈಲಿ ಯೂಸ್ ದ ಕುಂಟುನು ಸರ್ಪುಡು ಪಾಡಿಯೆ. ಸರ್ಪುಡು ಪಾಡ್ದು ಬಾಲೆಗ್ ರಜೆತ ಹೋಮ್ವರ್ಕ್ ಮಲ್ಪರೆ ಉಂಡು ಸುಮಾರು. ಅಂಚಾದ್ ಡೈಲಿ ಯಾನ್ ಕಾಂಡೆಲಾಗದಾಯಗ ಹೋಮ್ವರ್ಕ್ ಮಲ್ಪಾವೆ. ಅಂಚಾದ್ ಇನ್ನೇನು ಚೂರು ಗೆರೆ ಪೂರ ಪಾಡ್ದು ಕೊರಂಡ ಆಯನಾತಿಗೆ ಬರೆಯೊಂದು ಕುಲ್ಲುವೆ. ಅಂಚಾದ್ ಯಾನ್ ಫಸ್ಟ್ ಗೆರೆ ಪಾಡ್ದು ಆಯನೊಂಜಿ ಕೈತಲ್ ಕುಲ್ಜಿನ ಹೋಮ್ವರ್ಕ್ ಮಲ್ಪುಜೆ. ಒಂತೆ ಪೊರ್ತು ಆಯನ ಕೈತಲ್ ಕುಲ್ಲೋಡು. ಕೈತಲ್ ಕುಲ್ಜಿಂಡ ಎನ್ನ ಪಿರಾವಡೆ ಬರ್ಪೆ. ಐಕೋಸ್ಕರ ಒಂತೆ ಕುಲ್ದು ಇಲ್ಲ ಕ್ಲೀನ್ ಮಲ್ಪರೆ ಪೋಯೆ. ಇಲ್ಲು ಇನಿ ಖಾಲಿ ಅಡ್ಪುನ್ ಮಾತ್ರ ಒರೆಸುನ ಬೊಕ್ಕ ತೂವೊಡು. ದಾಯೆ ಪಂಡ ನಲ್ಲ ಕಜಿಪಾತಿಜಿ. ಕಜಿಪಾದ್ ಟೈಮ್ ಇತ್ತುಂಡ ಬೊಕ್ಕ ಒರೆಸುನ ಬಂದ ಡಿಸೈಡ್ ಮಲ್ದಾನ. ಅಂಚಾದ್ ಖಾಲಿ ಅತ್ತೊಂದುಲ್ಲ ಇಲ್ಲು. ಅಡ್ತದ ಪುರಾಟ ನಾನು ಕುಂಟಾಡ್ದೆ ರೆಂಡು ಕುಂಟಾಡ್ದಗ ಬಾಲೆ ಹೋಮ್ವರ್ಕ್ ಮಲ್ತೊಂದುಲ್ಲೆ. ಬೇಲೆ ಪುರಾಂಡ್, ಕುಂಟು ಪುರ ದಾಂಡ್. ನನ್ನ ಒರೆಸೆರೆ ಬಾಕಿ ಉಂಡು. ಒರೆಸೆರೆ ಅವೇ ಅರ್ಥ ಬುಡಿಯೆ ಒರೆಸುನ ಬೊಕ್ಕ ತೂಕ ಅಂದ್. ಬಾಲೆಗ್ ಒಣಸ್ ಪಡೊಂದುಲ್ಲೆ. ಕಜಿಪು ದಾಲಿಜಿ, ಕೊಜಪಿತ್ತನ ಕೊಜಪುಡೆ. ಆಯ್ಗ್ ಕೊಜಪಂಡ ಮಸ್ತ್ ಇಷ್ಟ. ಅಂಚ ಕೊಜಪುಡೆ ಒಣಸ್ ಪಾಡೊಂದುಲ್ಲೆ. ಕೊಜಪುಗ್ಲ ಒಂಚೂರು ಆಯ್ಗ್ ಮುಂಚಿ ನೂರ್ಪೊಡು, ಕಾಯಿ ಮುಂಚಿ ನೂರ್ಪೊಡು, ಮಸ್ತ್ ಲಾಯ್ಕ್ ಆಪುಂಡು ಆಯ್ಗ್. ಬಾಲೆಗ್ ಒಣಸ್ ಪೂರ ಗುರಿಯೆ ನನ್ನ ಕಜಿಪು ಆವೊಡು. ಕೋಡೆ ಯಾನ್ ಚಿಕನ್ 1 ಕೆಜಿ ಕಂದೇರು, ಒಂತೆ ಬಿರಿಯಾನಿ ಮಲ್ತೆ, ಒಂತೆ ಕೋರಿ ಇತ್ತಂಡು, ಅರ್ಧ ಕೆಜಿ ಕೋರಿ ಉಂಡು. ನೇನು ಒಂತೆ ಪುಳಿ ಮುಂಚಿ ಮಲ್ಪೊಡು ಮಧ್ಯಾಹ್ನ. ಮಧ್ಯಾಹ್ನಗೆ ಮಧ್ಯಾಹ್ನ ಪುಳಿ ಮುಂಚಿ ಮಲ್ಪೊಡು. ಪುಳಿ ಮುಂಚಿದ ಯಾನ್ ರೆಸಿಪಿ ಆಲ್ರೆಡಿ ಯಾನ್ ಅಪ್ಲೋಡ್ ಮಲ್ದೆ. ಎಡಿಟಿಂಗ್ ಆವಡು. ಎಡಿಟಿಂಗ್ ಆಯ್ ಬೊಕ್ಕ ಯಾನ್ ಪುಳಿ ಮುಂಚಿದ ಕಜ್ ಗಸಿ ಮಲ್ಪೆ. ಐದು ಬೊಕ್ಕ ಮೀದು ಫ್ರೆಶ್ ಆದಿ ಯಾನಿಕ್ಲೇಗ್ ಬೊಕ್ಕ ತಿಕ್ಕುವೆ. ಪುಳಿ ಮುಂಚಿದ ಕಜಿಪು ರೆಡಿ ಆತಂಡು. ಮೀದು ಪೂರ ಫ್ರೆಶ್ ಆಯೆ. ಜೋರು ಬೇಗನೊಂದು ಇತ್ತಂಡು. ಪೂರ ಬೇಲೆ ಮಲ್ತದ್ದು ಕಜ್ಜಿಪುಲಾಂಡ್ ಪುಳಿ ಮುಂಚಿದ ಕಜ್ಜಿಪುಲಾಂಡ್ ಪುಳಿ ಮುಂಚಿದ. ಈ ವ್ಲಾಗ್ ಎಂಡ್ ಮಲ್ಪೊಡು ದುಂಬು ಕೆಲವರಿಗೆ ಹಾಯ್ ಪಂಡ ಇತ್ತಂಡು, ಬೊಕ್ಕ ಬರ್ಡೇ ವಿಶ್ ಮಲ್ಪರೆ ಇತ್ತಂಡು. ವಿದಿಶಾ ಮೇರೆಗ್ ಹಾಯ್ ಮಲ್ಪರೆ ಬಂತೇರು. ಹಾಯ್ ವಿದಿಶಾ, ಇರೆಗ್ ಒಂಜಿ big hi. Thank you so much. ಇಂಚೆನೆ ವ್ಲಾಗ್ ತೂದು ಕಮೆಂಟ್ ಮಲ್ಪಲೆ. ಬರ್ಡೇ ವಿಶ್ ಮಲ್ಪರೆ ಇತ್ತಂಡು. ಹೇಮ ಮೂಲ್ಯ ಅರ್ನ ಬಾಲೆಗ್ ವಿಶ್ ಮಲ್ಪರೆ ಬಂತೇರು, ತ್ರಿಷಾ ಮೂಲ್ಯ ಪಂಡ್ದು. ಹ್ಯಾಪಿ ಬರ್ಡೇ ತ್ರಿಷಾ. ಲೈಫ್ ಏಪಲ ಖುಷಿ ಟಿಪ್ಲೆ. ಈರೆಂದಿನ ಪೂರ ಕನಸು ನನಸಾಡ್ ಬಂದು ಯಾನ ಆ ದೇವರಡ ಪ್ರಾರ್ಥಿಸಾವೆ. ಬೊಕ್ಕ ಎನ್ನಲ ಒಂಜಿ ಇರೆಗ್ wish. Thank you so much Hema Moolya, ಇರೆಗ್ಲ ಒಂಜಿ big hi. Thank you so much. ಇಂಚೆನೆ ವ್ಲಾಗ್ಸ್ ತೂದು ಎನ್ನ ಚಾನಲ್ ಅನ್ನು ಸಪೋರ್ಟ್ ಮಲ್ಪಲೆ. ಮೋಕ್ಷಿತ ಧನರಾಜ್ ಮೇರ್ ನಮ್ಮ ಮಗಲ್ನ ಏಪ್ರಿಲ್ 2ಕ್ಕೆ ಬರ್ಡೇಗೆ, ಪುದರ್ ಕೃತಿಕಾ ಪಂತ್. ಹ್ಯಾಪಿ ಬರ್ಡೇ ಬಾಬಾ. ಇರ್ಲ ಇರ್ನ ಲೈಫ್ ನಲ್ಲಾತ್ ಖುಷಿ ಬರಡ್. ಬೊಕ್ಕ ಇರ್ನ ಖುಷಿ ಇಡ್ ಇರ್ನ ಪೇರೆಂಟ್ಸ್ಲ ಖುಷಿ ತೂವಡ್ ಬಂದು ಯಾನ್ ಹಾರೈಸಾವೆ. ದೇವರ ಎಡ್ಡೆ ಮಲ್ಪಡ್ ಮಾತಿರಗ್ಲ ಪಣೊಂದು, thank you so much Mokshita Dhanraj ಇರೆಗ್ಲ. ಇಂಚೆನೆ ವ್ಲಾಗ್ ತದು ಸಪೋರ್ಟ್ ಮಲ್ಪಲೆ ಪಣೊಂದು ಲ್ಯಾನ್. ಎನ್ನ ಕಾಂಡೆ ಮಧ್ಯಾಹ್ನ ಮುಟ್ಟ ಡೇ ಏಪಲ ಇಂಚೆನೆ ಇಪ್ಪುಂಡು. ಎನ್ನ ವ್ಲಾಗ್ಸ್ ಡೈಲಿ ವ್ಲಾಗ್ಸ್ ಪಾಡ್ರೆ ಪನ್ಪೇರು. ಡೈಲಿ ವ್ಲಾಗ್ಸ್ ಅವೇ ಕುಂಟಾರ್ದುನ, ಬಾಜನ್ ದೇಕುನ, ನೆಲ ಒರೆಸುನ, ಕಜ್ಜಿ ಮಲ್ಪುನ, ಉಂದೇ ಡೈಲಿ ವ್ಲಾಗ್ಸ್ ಇಡಾಪುಂಡು. ಅಂಚದ ಡೈಲಿ ವ್ಲಾಗ್ಸ್ ಉಂದೇ. ಐಟ್ ದಾಲ ಚೇಂಜಸ್ ಇಜ್ಜಿ. ಏಪಲ ಮಲ್ಪುನನೇ ಬೇಲೆ. ನಿಕುಲ ಮಲ್ಪರು ಅವೆ ಯಾನ್ಲ ಮಲ್ಪ ಅವೆ, ಯಾನ್ ತೋಜಾವೆ, ನಿಕುಲ್ ತೋಜಾವುಜಾರು. ಅಂಚ ಇನಿತ ವ್ಲಾಗ್ಸ್ ಇತ್ತೆ. ಇನಿತ ವ್ಲಾಗ್ಸ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಮಸ್ತೆ.